ಮಾಮ ಇರ್ನ ಬುದ್ಧಾರದ ಅದೇ ಶಿವ ಇರ್ನ ಬುದ್ಧಾರದ ಅದೇ ಪಾರ್ವತಿ. ಆಹಾ ಶಿವ ಪಾರ್ವತಿ ಆ ಮುಕ್ಕಲು ಆದರ್ಶ ದಂಪತಿಲು ಪನ್ಪನ ಖುಷಿ ಎಂಕ್ಲೆಗೆ ಮೊದಲ ಕೈಟ್ ನಂಗೆ ಪಿನಾಯಿಲ್ ತೋಜೊಂದುಂಡು ಊರಿಗೆ ಪೋದು ಬಾರಿಯಾತು ವರ್ಷದಿಂಚ ಪಿನಾಯಿಲ್ನ ಮಾರ್ದು ಮುಕ್ಕಳು 2 ಜನ ಒಟ್ಟಿಗೆ ಜೀವನ ಸಾಗ ಮುಂದಿಲ್ಲೇರಿ ಅಂಚಾದು ಮುಕ್ಕಲ್ನ ಪಿನಾಯಿಲ್ದ ಆ ಪಯಣದ ಬಗ್ಗೆ ನಮ್ಮಲ್ಲ ಪಾತಿರನ್ನು ಬರ್ಕ ಬಲೆ ಮಾಮ್ ಹೋಯ್ ನಮ್ಮೈತೊಂದು ಕೊನಪುನ ವೈಟ್ ಮಲೆಯರೆ ಸೈಕಲ್ ಇತ್ತ ಸೈಕಲ್ ಅತ್ತೆ ಬುಡಾರಿ ಗೊತ್ತಿ지 ನೋಡ್ಕೊಂಡು ಹೋಗಿ ದೊನ್ನ ಉಂಡಲ್ಲಿ ಎಲ್ಲಿ ತೀರಾಡು ದಿನಾವು ಸೈಕಲ್ 21 ಪೋಪಿ ಸೈಕಲ್ ಬಿಡ್ರೆ ಗೊತ್ತಿದೆ ನೋಡ್ಕೊಂಡು ಹೋಗಿ ಮೂಕುದೆಪು ಪಿನಾಯಿಲ್ದ ವೃತ್ತಿ ಮಲ್ಪೋಡು ಬಂದು ಎಂಚ ಶುರು ಅಂತಾರೆ ಪಂಡಪ್ಪಗ ಆ ಪೊರ್ತುಡು ಆ ಕಾಲ ಆ ಪೊರ್ತು ಬಂದು ನಾನು ಲಾಟ್ರಿ ಮಾರೋಂಡಿತ್ತೆ ಕರವು ದರ್ಶನುಂಡು ಕುಡ್ಲಾಡು ಶರವು ಒಂದು ಜನ ಬಂದೆ ನಿಜದ ಪಿನಾಲುಂಡು ನಿಕ್ಕಲಿ ನಿನ್ನ ದಾಸಂದ ಬೇಲ ಅಯ್ಯಬಕ್ಕ ಮದ್ದೊಂದು ಬಕ್ಕ ಒಂಟೆ ತುಳ ಆಪುಂಡ ತುಳ ಅದು ಮಾರುಂಡೆ ಪೋನಾಗ ದುಪ್ಪು ಮಕ್ಕ ಅವೇ ಚಾಲಾಣ ಪುನಂಜಿ ಎಲ್ಲಿಯ ಒತ್ತುನ ಮೊಬೈಲ್ದ ಒಂಜಿ ಮೊಬೈಲ್ ಮಾತ್ರ ಅಂಚ ಅದು ನಮ್ಮ ಮೊಕ್ಲಿನ ಕಾಂಟ್ಯಾಕ್ಟ್ ಆವಡಂಡ ಎಂಕುಲು ಪಾರ್ವತಮ್ಮನ ನಂಬರ್ ಪಾಡ್ದುಪ್ಪು ಎಂಗಲ ನೆಟ್ ಖಂಡಿತವಾದ ನಿಂಕಲು ಪಾರ್ವತಮ್ಮ ಕಾಲ್ ಮನ್ಪುಲೆ ನಿಕ್ಲೆಗ್ಲ ಪಿನಾಯಿಲ್ ಬೋರ್ಡಂಡ ಮೊಕ್ಕಳ್ದ ಪರ್ಚೇಸ್ ಮನ್ಪುಲೆ ಈ ಕಾಲ್ ಮಲ್ತಕ್ಲೆ ಕರೆಕ್ಟ್ ನಾನು ಅಡ್ರೆಸ್ ಪನ್ಲೆ ದಯಪನಾಗ ಈ ಪ್ರೈವೇಟ್ ಹಾಕ್ಲಿಗೆ ಆ ಗೂಗಲ್ ಮ್ಯಾಪ್ ಅವಡವೆ ನಾಡೊಂದು ಬಾರಿ ಆಪಿಚಿ ಮೊಕ್ಲೆ ಪಾಪ ಈ ಕಾಲ್ ಮಂತದ್ದು ಈ ಒಂದು ಜಂಕ್ಷನ್ ಬಲ್ಲೆ ಅಲ್ಪ ಇಂಕುಲು ಉಲ್ಲ ಪನ್ಪಿನ ಚಿತ್ರ ಪಾತ್ರ ಪನ್ನಾಗ ಮಿಕ್ಲು ಖಂಡಿತವಾದ ನಿಕ್ಲುನ ಕೈತಲ್ ಬತ್ತದ ಪಿನಾಯಿಲ್ ಕೊರ್ಪಾರ್ ರಾಜರಾಜೇಶ್ವರಿ ನೆಲೆಯನ್ನು ಚಿತ್ರವಾಗಿ ಪೊರಲ ಕಂಡಿದ ತಾನ ಐತೊಡಿಗೆ ಗ್ರಾಮವನ್ನು ನೆಚ್ಚಿದ ಖುಷಿ ನಮಗೆ ಶ್ರೀ ರಾಮಾಂಜನೇಯ ಭಜನಾ ಮಂದಿರ ರಿಜಿಸ್ಟರ್ಡ್ ಮಳಲಿ ಪನ್ಪುನ ಚಿತ್ರಣ ಯೋಚಿಸಿ ಕುದರುದಾದೊಂದು ಕರಿನ 74 ವರ್ಷದ ನಿಚಲ ಬಾರಿಯಾತ ಮಲ್ಲ ಕುದರ್ ಪುಗಾರ್ತಿನ ಪಡೆಯ ಚಿತ್ರಕೂಟ 75 ವರ್ಷ ಒಂಜಿ ಭಜನಾ ಮಂದಿರ ದುಮ್ಮು ಸಾಗುಂದು ಬಂದಾಂಡ ಅವು ಮಳಲಿದ ಕುಲು ಭಕ್ತಿಗೂ ಕೊರನ ಚಿತ್ರ ಬಾರಿ ಮಲ್ಲ ಗೌರವ ಬಂದು ಈ ಗೊತ್ತು ನಮ್ಮ ಏನು ಚಿತ್ರ ಪೊರಲಗಳಿಗೆ ಅಮೃತ ಮಹೋತ್ಸವದ ನೆಂಪುಗಾದ ಶ್ರೀ ರಾಮಾಂಜನೇಯ ಭಜನಾ ಮಂದಿರದ ಸರ್ವ ಸದಸ್ಯರ ಒಟ್ಟಿಗೆ ಈ ಮನೆಯಿಂದ ಮೂಜಿ ಗ್ರಾಮದ ಈತ ಜವನಿರ ಹತ್ತನಾಂಡ ಮಾತ ಅಪ್ಪೆಲ್ಲ ಮಾತ ಒಟ್ಟು ಸೇರಲು ಮನಮನ ಚಿಂತನ ಕೆಸರದ ಗೊಬ್ಬು 2024 ಬಾರಿಯಾತೆ ಖುಷಿಯಾನ ಚಿಂತನ ಒಂಜಿ ಎಂಕ್ಲೆಗೆ ವಿಷಯದಾದಪ್ಪಕ್ಕೆ ಎನ್ನಗ ಸೊಲ್ಮೆ ಪನ್ಮನ ಚಿಂತನ ತುಳು ಯೂಟ್ಯೂಬ್ ಚಾನಲ್ ಮುಲ್ಪ ಉಪ್ಪುನಕ್ಕಳು ಒಂದು 10 ಜನ ತೂದುಪ್ಪರು 10 ಜನ ತೂದುಪ್ಪಾಯರು ಏಪ ನಮ್ಮ ಸೊಲ್ಮೆ ಪನ್ಮನ ಚಿಂತನ ತುಳು ಯೂಟ್ಯೂಬ್ ಚಾನಲ್ ಪ್ರಾರಂಭ ಮಾಡ್ತದಲ್ಲ ಆನ್ಯರ್ದು ಇತ್ತೆ ಮುಟ್ಟಲ್ಲ ತುಳುನಾಡದ ಸರ್ವ ತುಳುವೇರ್ಲ ಎಂಕ್ಲೆಗೆ ಸರ್ವ ಧರ್ಮದ ಕುಲ್ಲ ಬಾರಿ ಯಾತು ಮಲ್ಲ ಪ್ರೋತ್ಸಾಹನ ಕೊರನ ಕುಲ್ಲು ಕಿಶೋರಣ್ಣ ಎಂಗಳೊಂದು ಎಲ್ಲಿಯ ಪ್ರಯತ್ನ ಎಂಗಳು ಪೋಂದಿಲ್ಲ ತುಂಬು ಬೇತೆ ಬೇತೆ ಪಿಕ್ಚರ್ ದಾಖಲೆ ನತ್ತನಾಡ ಮಲ್ಲ ಕಾಸು ದಾಖಲೆ ಮಾತ ಟಿವಿ ಮಾಧ್ಯಮ ತೋಚ್ಪೋನ ಚಿತ್ರ ಈ ಕಾಲಘಟ್ಟಲ್ಲ ಇಂಚಿತ್ತಿನ ತೋಚ್ಪೋನ ಚಿತ್ರ ಪ್ರಯತ್ನ ಇರಲ್ಲ ಮನ್ಮುಜೀರು ಕಿಶೋರಣ್ಣ ಈ ಪಾತ್ರನ ದಾಯಿ ಉಲ್ಲೇಖ ಮಾಡ್ತಾ ಬಂದಿರ್ತಾಂಡ ಮುಕ್ಕಳ ಪುದರ್ ಶಿವ ಪಾರ್ವತಿ ಬಂದು ಅರ್ನ ಪುದರ್ ಶಿವೆ ಅರ್ನ ಬಡಿದರ ಮುದರ್ ಪಾರ್ವತಿ ಎಂಚ ದೇವರನ ಪುದರ್ ಮಕ್ಕಳ ದೀತಿರ್ತಲ್ಲ ಅಂಚನೆ ಸ್ವಾಭಿಮಾನದ ಬದುಕಂಟ್ಲ ದೇವರಲ್ಲ ಕಪ್ಪುನಕ್ಕಳು ನಮ್ಮ ಶಿವ ಪಾರ್ವತಿ ಶಿವಣ್ಣಗೆ 74 ವರ್ಷ ಅಂಡ ಅರ್ನ ಬಡಿದ 72 ವರ್ಷ ಕಿಶೋರಣ್ಣ ಇತ್ತೆಗ್ಲ 2 ಜನ ಒಂದು ಪರಾತ ಸೈಕಲ್ ಉಂಟು ಆ ಸೈಕಲ್ ಡೇ ಊರಿಗೂ ಪಿನಾಯಿಲ್ ಮಾರೊಂದು ಪೋಪಿನ ಚಿತ್ರ ಜೀವ ಉಂಟು ಒರಿಯಡ ಕಾಸು ನಟ್ಟಂದೆ ಒರಿಯಡ ಒವೇ ರೀತಿಯ ಅಂಗಲಪ್ಪನ ದುಷ್ಪ ಒಂದೆ ತನ್ನ ಸ್ವಾಭಿಮಾನದ ಬದುಕನ್ನು ಇಂಚಿತ್ತಿನಗಳು ದುಷ್ಪಾಂಗಲಿರುತ್ತೆ ಐಕೋರ ಚೋರಾಯಿನ ಚಪ್ಪಾಳದ ಆಶೀರ್ವಾದ ನಮ್ಮ ಸಂದಾಯಿತ ಮಲ್ಕೊಂಡು ಕೂಡ ನಿಂಗೆ ಭಾರಿ ಆತ ಖುಷಿಯಾನ ಚಿತ್ರ ವಿಚಾರದ ಬಗ್ಗೆ ನಂಗೆ ಈ ರಾಮಾಂಜನೇಯದ ಸದಸ್ಯನ ಚಿತ್ರ ಶ್ರೀನಿಧಿಯನ್ನೇ ಪ್ರತಿಯೊಂದು ಕಾರ್ಯಕ್ರಮ ಎಂಕ್ಲೆ ಪ್ರೋತ್ಸಾಹ ಕೊರಕುನಾರು ಅಂಚ ಅದು 6 ಮೂರು ಕಾಲ್ ಮಂತೀರಿ ಎಂಕಲ್ನ ಕೆಸರದ ಗೊಬ್ಬುಡು ಆ 2 ಜನ ಪಿನಾಯಿಲ್ ಮಾರ್ನಕ್ಲಿಗೆ ಎಂಗಳು ಸನ್ಮಾನ ಮಲ್ಪೋಡು ಬಂದು ಅಂಚಿತ್ರ ನಿಕ್ಲೆ ಈಗ ಒಂಜಿ ಭಾವನೆ ಪುಟ್ಟುಂಡದ ಈ ಸದಸ್ಯರಿಗೆ ಐಕೋರ ಸಾವಿರ ಸೊಲ್ಮೇನೆ ರಾಮಾಂಜನೇಯ ಮಳಲಿದ ಮಾತ ಸರ್ವ ಸದಸ್ಯರಿಗೆ
ಸಂದಾಯಿತ ಮಲ್ತೊಂದು ಇನಿ ಕಾನಗ ರಾಮಾಂಜನೇಯದಕ್ಕಲು ಒಂಜಾಕ್ಲೆಗೆ ರೆಡ್ ಅವಕಾಶ ಕೊಡ್ತೇರು ವೇದಿಕೆದ ರೈಟ್ ಸೈಡ್ ಪಿನೈಲ್ 19 ಒಂಜಿ 30 ಬಾಟ್ಲಿ ಒಂಜಿ ಬಾಟ್ಲಿಗೆ 35-40 ರೂಪಾಯಿ ನಾವು ಬೇತೆ ಬೇತೆಗೆ ಖರ್ಚು ಮಲ್ಪೋನಮ್ಮ ದೇಮತ್ತದೆ ಪಿನೈಲ್ ಪ್ರತಿಯೊಂದು ಇಲ್ಲಾಗ್ಲ ಬೋರ್ಡ್ ಹಾಪುಂಡು ನಂಗೆ ಹತ್ತು ಅಂಗಡಿಗೆ ಹತ್ತು ಓವನ್ಲೊಂಜಿ ನೆಕ್ಕಿ ಪ್ರತಿದಿನ ಬೋರ್ಡ್ ಹಾಪುಂಡು ಇಲ್ಲಾಗ ಪೋನಾಗ ನೀವು 35 ರೂಪಾಯಿ ಕೊಡ್ದು ಒಂಜಿ ಪಿನೈಲ್ದ ಬಾಟ್ಲಿ ನಿಕ್ಕುಲ್ ನೆಲಡೆ ಪತಂಬೋಲೆ ಒಂದು ಒವ್ವೆ ಸ್ವಾರ್ಥಕ್ಕೋಸ್ಕರತ್ತೆ ಒಂಜಿ ದಿನದ ಪಡಿಗೋಸ್ಕರ ಅಕ್ಕಳು ಬೇನೊಂದು ಪುನಚಿತನ ಕಾಯಕ್ಕಾಗಿ ನಮ್ಮ ಕೊರಪುನ ಚಿತನ ಎಲ್ಲಿ ಸೇವೆ ಅಂಚಾದು ಕಿಶೋರಣ್ಣ ಪುನವಳೆ ಇಂಗ್ಲೆ ಬಾರಿ ಮಲ್ಲ ಸಂಗತಿನಿಂದ ವೇದಿಕೆಡು ಇರ್ನಕ್ಕ ಯಾರೆ ವೇದಿಕೆ ಮಿದ್ದು ಪುನಚಿತನ ಭುಜಂಗನ್ನೇ ಅವಡಿ ಸರ್ವ ಅಭ್ಯಾಗತ್ಯರನ್ನ ಒಟ್ಟು ಸೇರಿಗೆಡಿ ಈ ಅಮೃತ ಗಳಿಗೆಡಿ ಪಿನೈಲ್ ಮಾರಣದ ಮುಖಾಂತರವಾದಿ ಸ್ವಾಭಿಮಾನದ ಬದುಕಿನ ಕಟ್ಟಿನ ಚಿತ್ತಿನ ಶಿವ ಪಾರ್ವತಿ ಈ ಕಂಡನಿ ಬುಡಿದಿನ ಕ್ಲೆಗೆ ಶಾಲೆದ ಮಾನಾದಿಗೆನೆ ನಮ್ಮ ಆದ್ಯಲ ಸಂದಾಯಿತ ಮಲ್ಪನ ಚಿತ್ರನ ಬಾರಿ ಪೊರ್ಲ ಕಂಠದ ಗಳಿಗೆ ವಿಧಾನ ಪರಿಷತ್ತದ ಸದಸ್ಯರೇ ಶ್ರೀಯುತ ಕಿಶೋರ್ ಕುಮಾರ್ ಬುಟ್ಟಿಯಾಡಿ ಐತ ಒಟ್ಟಿಗೆ ಮಾತ ಸರ್ವ ಅಭ್ಯಾಗತ್ಯರನ್ನ ಒಟ್ಟು ಸೇರಿಗೆಡೆ ಈತ ವರ್ಷ ಬೆಂದಿನೈಕಿ ನೆಂಚು ವೇದಿಕೆ ಮೆತ್ತೆ ತಮ್ಮನ ಬಲ್ಮನ ತಿಕ್ಕೊಂದು ಪುನಃ ಎಂಕ್ಲಿಗೆ ಬಾರಿ ಖುಷಿ ಕೊಡ್ತುಂಡು ಅಂಚಾದೆ ಮಳಲಿದ ಸರ್ವ ಹಿಂದೂ ಬಾಂಧವರಿಗಳ ಐತ ಒಟ್ಟಿಗೆ ಸರ್ವ ಜನಾಭಿಮಾನಿಗಳ ಕುಡರ ಬೊಕ್ಕರ ಸೊಲ್ಮಿನ ಸಂದಾಯಿತ ಅಂತಂದಿಲ್ಲ ದೇವನಾಗ ಲಕ್ಷಗಟ್ಟಲೆ ಕೊರೋನಕ್ಲಿಗೆ ನಮ್ಮ ಸನ್ಮಾನ ಮನ್ಮನ ಚಿತ್ರನ ಈ ಕಾಲಘಟ್ಟಡ್ಲ ಒಂದು ಜಾತಿ ಇಂಚಿತ್ತನಕ್ಲಿಗೆ ಸನ್ಮಾನ ಮನ್ಮನ ಚಿತ್ರನ ಕಾರ್ಯಕ್ರಮ ಇಂದು ಮಾದರಿ ಕಾರ್ಯಕ್ರಮ ಮನ್ಮನ ಚಿತ್ರನ ಖುಷಿ ಎಂಕ್ಲೆಗೆ ಏಪ ನಮ್ಮರನಿ ವಿಡಿಯೋ ಮಲ್ತ ಪಾಡ್ಯ ತೊಲೆ ಮೊಕಲ್ನ ನಮ್ಮ ಚಾನಲ್ ಆನಿಡ್ದು ಇನಿಕ ಮುಟ್ಟಲ್ಲ ನಮ್ಮ ತುಳುವೇರ್ನ ಬಾರಿ ಮಲ್ಲ ಮನಸ್ಸು ದಾದಪ್ಪ ಕೆನ್ನಕ ಕಿಶೋರಣ್ಣ ಅತ್ತನ ನವೀನನ್ನ ಮೊಕಲ್ನ ಇಲ್ಲಾಗ ಬರ್ತದ್ರ ಪಿನೇಲ್ ಕೊನೋ ಒಂದು ಇರುತ್ತೆ ನಮ್ಮ ತುಳುವೇರು ಅವೇಂಗಳು ಮಂದಿನಾಗಿ ಸಾರ್ಥಕ ಬಂದ ಲೆಕ್ಕ ಅಂಚೆ ಬೆಂಗಳೂರು ಒಂಜಿ ಉದ್ಯಮಿ ಕಾಲ್ ಬಂದಿದೆ ಮೊಕಲ್ನ ಇಲ್ಲಲ್ಲ ಒಂಚೂರು ಸರಿ ಇಜ್ಜಂಡು ಆ ಇಲ್ಲದ ದಾದ ಮಾತು ಒಂಚೂರು ಏನಾರ್ದು ಆಪನ ಚಿತ್ರನ ಕಾಣಿಕೆಲ್ಲಾರು ಕೊರಪೆ ಬಂತೇರಿ ಅಂಚಾದಿ ಈ ಮಾಧ್ಯಮ ಈ ತೆಟ್ಟ ಬೇಲೆ ಮಂತೊಂದು ಬಂದಿತ್ತು ನಾನು ಅವು ತುಳುವೇರ್ನ ಮಾತಿರಲ್ಲ ಆಶೀರ್ವಾದ ಬಂದ ಎನ್ನುವ ಪಾರದೋಮ ಇನ್ನಿತ ಕಾರ್ಯಕ್ರಮ ದಾದ ಬಂದ್ಬಾರ ನಮ್ಮ ಜವನಿಯರಿಗೆ ಮಾದಿರಿಯಾಗಲಿ ಬಲೆ ಹಲೋ ಹಲೋ ಎಲ್ಲರಿಗೂ ನಮಸ್ಕಾರ ನಾನು ನಿಮ್ಮ ಹತ್ರ ಸ್ಟೇಜ್ ವೈದ್ಯ ಅಂಜಾದು ಮಕ್ಕಳು ಒಂದು ಖುಷಿ ಟೈಮ್ ಕಾರ್ಯಕ್ರಮಕ್ಕೆ ಬಂದಿರ್ತೇನೆ. ಥ್ಯಾಂಕ್ ಯು ನನ್ನ ಅಪ್ಪ ರಾಜರಾಜೇಶ್ವರನ ಅಮ್ಮನ ಅನುಗ್ರಹಡೆ ಶಿವ ಪಾರ್ವತಿ ಬನ್ಮ ಚಿತ್ರನ ಪುದರದೇವಿ ಕಂಡನಿ ಬಿಡಿದಾದ ತುಲೆ ನನ್ನ ಎಡ್ಡೆರಡು ಮಕ್ಕಳನ್ನ ಜೀವನ ಸಾಗಡೆ ಬನ್ಮ ಚಿತ್ರನ ಆಶಯಗಳನ್ನ ಕುಡರ ಬುಕ್ಕರ ಸಾವಿರ ಸೊಲ ಮೇಲೇನೆ ಸಂದಾಯಿತ ಮಾಡ್ತದೆ.
ನಮಸ್ಕಾರ ಮಾತಾಡಲಿ ನೀಂಕುಲು ಮನೆಯಲ್ದ ಊರುಡು ಬಾರಿ ಮಲ್ಲ ಮಟ್ಟು ಕೆಸರದ ಕೊಪ್ಪು ನಡ್ತೊಂದುಂಡು ಶ್ರೀ ರಾಮಾಂಜನೇಯ ಭಜನಾ ಮಂದಿರಕ್ಕೆ 75 ವರ್ಷದ ಸಂಭ್ರಮ ಸಡಗರ. ಈ ಸಂಭ್ರಮ ಸಡಗರಡೆ ಬಾರಿಯಾತ್ ಕಾಂಡೆಡ್ದಿಂಚ ಅವನಿ ಕಾರ್ಯಕ್ರಮ ಒಂದು ಅಂಚಾದ ಎಂಕಲ್ನ ಚಂದ್ರಹಾಸ್ ಅನ್ಯಾವಡು ಅತ್ತನ್ನ ಶ್ರೀನಿಧಿ ಅನ್ಯಾವಡು ಎಂಗ್ಲೇ ಒಂಜಿ ಮುರಾಡಿ ಕಾಲ್ ಮಂದಿತ್ತೇರು ಸೊಲ್ಮೆ ಚಾನಲ್ ಒಂಜಿ ಪಿನಾಯಲ್ ಮಾರ್ನೋಕಲ್ನ ನಿಕುಲು ಎಪಿಸೋಡ್ ಮಂದಿತ್ತಾರೆ ಅಕ್ಲೊಂದು ಎಂಕಲ್ನ ವೇದಿಕೆಡು ಗೌರವ ಮಲ್ ಬಿಡತ್ತೆ ಒಟ್ಟಿಗೆ ಎಂಕಲ್ನ ಕಾರ್ಯಕ್ರಮ ಅಕ್ಲೆ ಒಂಚೂರು ಬೇರೆ ಮನ್ಪೇರೆ ಎಂಕಲ್ ಅವಕಾಶ ಮಲ್ದು ಕೊರಪ ಅಂದು ಅಂಚಾದ ಐಕೆ ಸಾವಿರ ಸೊಲ್ಮೆಲು ನಮ್ಮ ಶ್ರೀನಿಧಿ ಅನ್ನಾಗ ಐತೆ ಒಟ್ಟಿಗೆ ಚಂದ್ರನ ಗಂಜನೆ ರಾಮಾಂಜನೇಯದ ಮಾತು ಅಧ್ಯಕ್ಷರಂಜನೆ ಸರ್ವ ಸದಸ್ಯರಿಗೆ ಈ ಪೊರ್ತದ ದಾದವನ್ ಪರ್ ಚಂದ್ರನ ಈ ಒಂಜಿ ಕಟ್ಟಜನಾಗ రెండు ಹಿರಿಯ ವ್ಯಕ್ತಿಗಳು ಶಿವ ಬೊಕ್ಕ ಪಾರ್ವತಿ ಬಾರಿ ಖುಷಿ ಅಂಡ್ ಅಕ್ಲ ಶ್ರಮಜೀವಿ ಅಕಲು ಅಕ್ಲ ಶ್ರಮಜೀವಿಗೆ ಎಂಕಲ ಕೃತಜ್ಞತೆ ಬೊಕ್ಕ ಧನ್ಯವಾದ ಅಕಲು ಇನಿ ನಮ್ಮ ರಾಮಾಂಜನೇಯ ಭಜನಾ ಮಂದಿರದ ವಟವಡಪುನಂಚಿನ ಕೆಸರದ ಕೊಬ್ಬದ 75 ವರ್ಷದ ಸವಿನೊನ ಗಂಡಪುನಂಚಿನ ಕೆಸರದ ಕೊಬ್ಬದ ಕಾರ್ಯಕ್ರಮಡು ಅಕಲು ಮಸ್ತ್ ಅಕಲ ಪಿನಾಯಲ್ದ ನೀನು ಕಂತಿತ್ತೀರಿ ಪೂರ ಈ ಊರು ಸೇಲಾದ ಹೋತುಂಡು ಬಾರಿ ಖುಷಿತ ವಿಚಾರ ಮಕ್ಕಳಿಗೆ ದುಂಬಗಲ ಎಂಕ್ಲ ದಾದ ಸಹಕಾರ ಕೊಡಬಲ್ಲ ಖಂಡಿತ ಇಬ್ಬರು ಸಹಕಾರ ದೇವರ ಅಕಲಿಗೆ ಗಡ್ಡೆ ಮಲ್ಪಾಡು ನನ್ನ ತಕ್ಕಲಿಗೆ ಶಕ್ತಿ ಕೊರಡ ಬಂದು ದೇವರ ಪ್ರಾರ್ಥನೆ ಮಾಡ್ತಾರೆ ಕುಡಂಜಿ ಬಾರಿ ಖುಷಿ ಎಂಗ್ಲದ ಹಾಗೆ ನಾಗ ಬೇದ ವೇದಿಕೆ ನಮ್ಮ ರಾಜಕಾರಣದಕ್ಲೇನು ಆಯ್ತು ಒಟ್ಟಿಗೆ ಮಲಮಲ್ಲ ಕಾಸು ಕೊರಪಿನಕ್ಲೇನು ಸನ್ಮಾನ ಮಲ್ತೊಂದು ಬೇರು ಅಣ್ಣ ಮಕ್ಕಳು ಒಂಜಿ ಮಾದರಿ ಕಾರ್ಯಕ್ರಮ ನಂಗೆ ದಯಪ ನಂಗೆ ಇಂಚಿತ್ತನಗ್ಲೇನು ಲೆತ್ತದ್ರ ನಿಗಳು ಸನ್ಮಾನ ಮಂದಿರತ್ತೆ ಅವು ಭಾರಿ ಖುಷಿ ಕೊಡ್ತಾನೆ ಎಂಕ್ಲೆಗ್ಲ ಅಂಚಾದೆ ಏರ್ ಮಾತ ಈ ಒಂಜಿ ರಡ್ಡು ಆ ವ್ಯಕ್ತಿನಕ್ಲೆಗೆ ಶಿವಬಕ ಪಾರ್ವತಿ ಕಂಡನೆ ಹೊಡಿದಿಗೆ ಸಪೋರ್ಟ್ ಮಂದಾಡ್ತಲೆ ನಿಕ್ಲೆ ಮಾತಿರ್ಗಳ ಸೊಲ್ಮೆದ ಪರವಾದ ಎಂಕಲು ಆ ಕೋಟಿ ನಮ್ಮನ್ನ ಸಂದಾಯಿತ ಮಂತಂದಿಲ್ಲ ಒಲಾಣನ ಮಗು ತಿಕ್ಕಂಡವರ ನೆತ್ತದ ಬಾದ್ಯರ ಅಕ್ಲೆಗ್ಲ ಭಾರಿ ಖುಷಿ ಆಪುಂಡು ಥ್ಯಾಂಕ್ ಯು ಈಗಲ್ಲ ಮಾತಿರಲ್ಲ ಮೋಕೆಗೆ ಕುಡೋರ ಬೊಕ್ಕರ ಸೊಲ್ಮೆಲ್ ಥ್ಯಾಂಕ್ ಯು ಸೊ ಮಚ್.